Marted Denji cool. Tarot low. Hi, welcome back. Now I'm in a new vlog. So, I bale gaje and mala bale. So, go around the lot and I'm going to Denji but so I'm near to it today. Must near on near must on today. So, the Denji on the tour. So, near the Denji but Mama Puri one teacher. So, I do Numel Minna Montebar the Dika. Pale निकले के पूरी तो जो उनको पूरी तो कबली और साले जगवर दी निकल जो एक इन मोटे बाप भी बोलता डबल रह जाएगा साले चक्कर रखने तो सर लो नहीं कर मीन मुट्टे उंगल मीन मंडे हाथ बड़े कौनते हो ऐ तो ले पड़ में तोटे दा सूर्य के पानी उनको पूरा दूर क्या नहीं बहुत जगह जरूर ले या टिप्पण में वो कट मोटे कटता तो लाइफ कपीराट बंद कट ನಾವು ಪೂರಿ ಕಟ್ಟರ್ ರೆಡಿ ಆನ್ ನಾನು ಪೈ ಸುದಕ್ ಬಬಲಿ ಫತೋನೆ ಸ್ವಲ್ಪ ಮೂಲ್ ದಿಕ್ಕ ಗುರಿ ಸಿದ್ಧ ತಂಜಿ ಬರ್ತಾನೋ ಬಬಲಿ ಮಲ್ಲ ಟ್ರೋಫಿ ಬರ್ತಂದೆ ಗಿರೋ ಸ್ವಲ್ಪ ದೀಪಿನ ತೋಡು ನೀರ್ಲ ಅಂತ ಜಾಸ್ತಿ ಉಂಟು ನೀರು ಭಾರಿ ಕೋಲ್ಡ್ ಉಂಟು ಮಸ್ತ್ ಕೋಲ್ಡ್ ಉಂಟು ಫ್ರಿಜ್ಜುದು ನೀರು ತಲೆ ಕೊಟ್ಟು You are going to let it. Marted Denji cool. Tarot low. idea ಕಲ್ಲು ಅಂತ ಪಾರ್ದಿ ಬಬಳಿ ಬತ್ತಿ ಇಡೆ ಬತ್ತಿ ಯಾಕಡೆ ಅಲ್ಪ ಒಂದು ಮೊಬೈಲ್ ವೀಡಿಯೋ ಅಲ್ತದೆ ಅದೇನಾ
ಬೇರೆ ಕಲ್ದಾಕಿ ಮಜಾ ಜೋರ ಕೋರಿದೆ ದಾನ ಕೋರಿದು ಸೋಪ ಸ್ವಲ್ಪ ಕೋರಿದೆಯಾ ಸ್ವಲ್ಪ ಕೋರಿದೆ ದಾನ ಕೊಟ್ಟು ಮುರಿದು ಬಕ್ಕ ಬರ್ಕ ಸ್ವಲ್ಪ ಬಕ್ಕ ಆಯ್ತಲ್ಲ ದಿಂಜಿ ತುಕ ಅಲ್ಪ ಆಮೇಲೆ ತೋಡುದು ಉಂಡ ತುಕ ದಿಂಜಿ ಮೀನಿನ ಮುಟ್ಟೆ ಕೋಲು ಕಟ್ಟದು ಕೊಯ್ಯಿ ಆಗ ದಿಂಜಿಲು ಮಾಡಿಡಿತ್ತಲ್ಲ ಅಲ್ಪ ತಿಕ್ಕುವ ಬಲೆ ಮಿತ್ತದ ಮರನ್ನ ಬಾಗಿ ಬಾಡಿತ್ತಿನ ಅರ್ಬಿದ ನೀರು ನೆಟ್ಟು ಬರ್ತದೆ ಬರ್ತದೆ ಮಿತ್ತ ಅರ್ಬಿದ್ದು ಬರ್ತದೆ ನೀರು ಭೋಜರಾಜರು ದಿಂಜಿ ಮತ್ತು ನೆಟ್ಟು ತರ್ತದೆ ಓ ಬರ್ಬಂಡೆ ಕಲ್ಲು ಭಯಂಕರ ಜಾಬ್ ಪೊಯ್ ಬಕ್ಕ ಬರ್ಕ ಹೊಸ ಬರೋಂದುಂಡು ಬಯ್ಯಾನ್ ಎಕರ್ದೀತಿ ನಾವು ಕೂರಿ ದೆಪ್ಪರೆ ಪೊಯ್ ಬಲೆ ಎತ್ತು ದಿಂಜಿ ಬಿಡ್ದು ಗೊತ್ತಿಚ್ಚು ವರ್ಷ ಬರ್ತದು ಚಂಡಿ ಅಂತೆ ಅರ್ಬಿ ಫಾಲ್ಸ್ ದಂಚು ಹೋದಿತ್ತ ಬಗ್ಲಿ ಬರ್ತಿತ್ತೆ ಬಕ್ಕ ಕೂರಿ ದೆಪ್ಪು ಬಕ್ಕ ಬಲೆ ಪೊಯ್ ಸ್ವಲ್ಪ ಕೂರಿದಿತ್ತು ಹೇಳ್ದಾಲ ಇಚ್ಚು ಮತ್ತೆ ಕೂಡ ದಿಯರ ಪಿದಾಡ ಮುಲ್ಪ ಆಯ್ತು ದೇದು ಬೊಕ್ಕ ಕಾಂಡದೆ ಮೀನ ಮುಟ್ಟೆ ಕಟ್ಟೋಡು ಬಾಬಲಿ ಯಾವ ಬಾವು ಪಾಡುಗ ಹಾಕಣ ಕಾಲು ಬಾಬಲಿ ಸದ್ಯ ಟೇಬಲ್ ಒಂದು ತಿಂದು ಅವು ನುಂಗೇಲಿ ಮೀನು ತೆಪ್ಪಗ ಪಜ್ಜಿ ಮೀನ ಮಂಡೆ ಬಾರ್ದು ತೆಪ್ಪ ಹಲೋ ಮೀನ ಮೊಟ್ಟೆ ಕಟ್ಟದಾನ ಈಗ ನುಂಗೇಲಿ ಇಲ್ಲ ಪಜ್ಜಿ ಮೀನ ಮೊಟ್ಟೆ ಕಟ್ಟಿ ಎಸ್ ಬಲೆ ಬೇಗ ಎಷ್ಟು ನಾವು ಕೂರಿದ್ದ ನಾನು ಕಾಂಡೆ ತುಕ್ಕ ಹೇಳ್ತೀನಿ ಊರು ಗೊತ್ತಿತ್ತು ಯಾಕಂದ್ರೆ ಅಲ್ಲೇ ತಿಚ್ಚಿ ಕಾಂಡೆ ಇಪ್ಪು ಕಾಂಡೆ ತಿಕ್ಕ ಹಾಯ್ ಗುಡ್ ಮಾರ್ನಿಂಗ್ ಇತ್ತೆ ಕೂರಿದ್ದು ನಂಗೆ ಗೊತ್ತಾ ಎಲ್ಲ ಅಕ್ಕಿ ಬಲೆ ಕೂರಿಡೋದು ಆದ ಗೊತ್ತಾ ಬಲೆ ಕೂರಿದೆಪ್ಪು ಕೂರಿದಲು ದಿಂಜಿಲ್ಲ
Denji article. So, this video on place. I just remember. All the work. So, take care. Bye bye.